ಹೆಲೋ ಗೈಸ್, ವೆಲ್ಕಮ್ ಟು ದಿ ಚಾನಲ್. ಬೊಲ್ಪದ ಚಾಯ್ ಮೂಲ್ಯನೆ ಉರ್ದುದ ದೋಸೆ ಮಂತೊಂದುಲ್ಲೆ ಐಟೆ ಚೂರು ಡಿಫ್ರೆಂಟ್ ಆದ ಮನ್ಪುಗ ಅದಂತೆ ಸ್ಪೆಷಲ್ ಮನ್ಪುಗ ಅಂದೆ ಮಸಾಲೆ ದೋಸೆ ಲೆಕ್ಕ ಕ್ರಿಸ್ಪಿ ಆದ ಮನ್ಪುಗ ಅಂದೆ ಎಣ್ಣೆಕ್ ರೆಡ್ ಚಟ್ನಿ ಮಂತಿಜಿ ಐಕೆ ಚಿಲ್ಲಿ ಪೌಡರ್ ಬೊಕ್ಕ ಆಯಿಲ್ ಮಿಕ್ಸ್ ಮಂತದ ಸ್ಪ್ರೆಡ್ ಮಂತೊಂದುಲ್ಲೆ ದೋಸೆಗೆ ಅವು ಚಟ್ನಿದಲ್ಲೇ ಕಣ್ಣೆ ಬರ್ಪುನು ಬೊಕ್ಕ ಐತೆ ನಡುಕು ಬಾಜಿ ತೀದು ಫೋಲ್ಡ್ ಮಂತ ನಾಂಡೈನೆ ಮಸಾಲೆ ದೋಸೆ ರೆಡಿ ಆಪುಂಡ್ಲ ಅಂಚನೆ ಟೇಸ್ಟ್ ಆದಲ ಇಪ್ಪುಂಡು ಹೋಟೆಲ್ದ ಅತ್ತ ಕ್ರಿಸ್ಪಿ ಬತ್ತಜಿನಲ್ಲ ನಮ್ಮ ಇಂಚೆ ಇಲ್ಲಲ್ಲಿ ಮಂತ ತಿನ್ಯಾರೆ ಒಂದು ಯಾವುಂಡು ಮಸಾಲೆ ದೋಸೆ ಮನ್ಪುಂಡ ಇನ್ನು ಅಪಗಪಗನೆ ಮಂತ ತಿನ್ನೋಡು ಚೌಲಿ ಎರದಿಯರ ಬಲ್ಲಿ ಚಾ ಮಾತ ಪರ್ದು ಇಲ್ಲದ ಬೇಲೆ ಮಾತ ಅದು ಇನ್ನು ಅಂಗನವಾಡಿಗೆ ಪಿದಾಡ್ದ ಇನ್ನು ಅಂಗನವಾಡಿ ಇಲ್ಲೊಂಜಿ ಗಮ್ಮತ್ತಿತ್ತುಂಡು ಇನ್ನು ಪ್ರವೇಶೋತ್ಸವ ಮೂಲು ಶಾಲೆ ಮಾತ ಸ್ಟಾರ್ಟ್ ಪಂಡ ಮೆಕ್ಲೆ ರಜೆ ಅಂದಿಜ್ಜಾಂಡು 2 ತಿಂಗಳ ಶಾಲೆ ಇತ್ತುಂಡು ಅಂಡ ಇನ್ನೊಂಜಿ ಪ್ರವೇಶೋತ್ಸವ ಅಂತ ಸೇರು ನಕ್ಲೆ ಮಾತ ಅಂಚೆ ಇಲ್ಲಿಯ ಪ್ರೋಗ್ರಾಮ್ ಮಾತ ಇತ್ತು ಅಂಚೆ ಬಾಲೆ ಫಸ್ಟ್ ಪೋಪುಜಿ ಪಂಡೆ ಬೊಕ್ಕ ಬಾರಿ ಖುಷಿ ಇಟ್ಟಿತ್ತೆ ಶಾಲೆಡ್ ಗಮ್ಮತ್ತುಂಡು ಪೂರ ಪಂಡದು ಒಂಜಿ ಅರ್ಧ ಗಂಟೆದ ಪ್ರೋಗ್ರಾಮ್ ಇತ್ತು ಅಂಗನವಾಡಿಡ್ ಅವು ಮಾತಾದು ಬಾಲೆನಲ್ಲಿ ತಂದತ್ತೆ ಆನಿ ಉಂಟದಜಿ ಶಾಲೆಡ್ ಇಂಕ್ಲೆ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಇಲ್ಲಡೆ ಪೋಯಾರ ಇತ್ತೆ ನಮ್ಮನೆ ಇಲ್ಲಡೆ ಅಂಜ ಫಂಕ್ಷನ್ದಾಲ ಅಜ್ಜಿ ಇಂಚೆನೆ ಪೋದು ವರ್ಕ ಅಂದು ಒಂಜಿನ ಸಟರ್ಡೆ ತಂಚೆ ಇನಿ ಪೋದು ಎಲ್ಲ ಬರ್ಪುಣ ಅಂದು ಮಂಡೇಡ್ ಬೊಕ್ಕ ಕಂಟಿನ್ಯೂಸ್ ಅಂಗನವಾಡಿ ಪುಣ ತಂಚೆ ಅದು ಒಂಜಿನ ಪೋದು ವರ್ಕ ಅಂದು ಅಪ್ಪಲ ಎತ್ತೊಂದಿತ್ತೀರು ಬಾಲೆ ಅಂದು ಅಂಚ ಒಂಜಿನ ಕಡ್ಲ ಪೋದು ವರ್ಕ ಅಂದು ಮಧ್ಯಾಹ್ನದ ಮನಸ್ಸು ಮಾತಾದು ಎಂಕ್ ಇಲ್ಲಡೆ ಪಿದಾಡಿಯ ಮಸ್ತ್ ಕ್ಲಿಪ್ಪಿಂಗ್ಸ್ ದೆತ್ತೀಜಿಲ್ಲಲ್ಲ ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ಉಂಡ ಎನ್ನಟ್ಟು ಶೇರ್ ಮಂತೊಂಡು ಬೇತಿ ಎಂಕ್ಲ ಬರ್ಪ ಪಂಡದು ಮೆಗ್ದಿಲ ಪೀಜಿರ್ದು ಬರ್ಪೆ ಪಂಡಲ್ಲ ಇಲ್ಲಡೆ ಒಂಜಿ 4 ಗಂಟೆನ ಬರ್ತದ ಚಾ ಮಾತ ಪರ್ದಾಂಡು ಅಂಚೆ ಚಿಕನ್ ಮಾತ ಕಾಣ ತಿತ್ತೇರು ಅಂಚೆ ಕಜಿಪ್ಪು ಗೋಯ್ನ 3 ಅಂದು ಟೈಸನ್ ಕೋರಿಗೆ ಅಂಚೆ ಐನತೆ ಕಟ್ ಮನ್ಪೊಡು ಒಂದೆ ಮಲ್ಲ ಪೀಸ್ ಉಂಡು ಅಂಚೆ ಐನು ಕಟ್ ಮಂತ ಸುಕ್ಕ ಮನ್ಪುಗ ಅಂದು ಸುಕ್ಕ ಒಕ್ಕ ಐಡ್ದು ಚೂರು ಪೀಸ್ ದೆತ್ತು ಸಾರು ಮನ್ಪುಗ ಅಂದು ನೆಟ್ ಕೆಲವು ಮಲ್ಲ ಪೀಸ್ ಉಂಡು ಅಂಚೆ ಐನು ಕಟ್ಟು ಅಂತದ್ದು ಕ್ಲೀನ್ ಮಂತ್ ಕೊಂದರ್ ಕಾಂದು ಅಪ್ಪ ಇನ್ನು ಕಜಿ ಪೆಂಡನೆ ಮನ್ಪೇರ ಪಂಡೀರು ಅಂಚೆ ಸುಕ್ಕ ಪೂರ ರೆಡಿ ಮಂತ ಒಂದುಲ್ಲೆ ನೀರುಳ್ಳಿ ಪೂರ ಮೂರ್ದು ಮೆಗ್ದಿಲ ಬರೋಡಾತೆ ಅಂಚ ಯಾನೆ ಬೇಗ ಬೇಗ ಅಡಿಗೆದ ಮಂತ ಒಂತೆ ಅಂಚೆ ಅದು ವೀಡಿಯೋ ಮಾತ್ರ ಸರಿ ಮನ್ಪೇರ್ಲ ಆಯ್ಜಿ ಅರ್ಜೆಂಟ್ ಕಜಿ ಪನ್ಪುಣಗಲ ಅರ್ಜೆಂಟ್ ಡವ ಆಯ್ಜಿ ವೀಡಿಯೋ ಮನ್ಪೇರ್ಲ ಅಂಚೆ ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ದೆ ತೊಂದುಲ್ಲೆ ಆಯ್ತೆ ಮೆಗ್ದಿಲ ಒಂಜಿ ಏಲರೇನ ಬತ್ತಾಲು ಅಂಚೆ ಮೂಲು ಮೆಗ್ದಿಲ ಬಾಲೆಲ ಮೂಲು ಶಾಪಾರ ಒಂದುಲ್ಲೆ 2 ಜನ ಯಾನ ಮೂಲು ಸುಕ್ಕ ಕಡೆಯಾರೆ ಬತ್ತೆ ಕರೆಂಟ್ ಪೂರ ಪೋಂಡ ಕಾಪುಜಿ ಬಂಡದಂಚೆ ಬೇಗ ಕಡೆದಿ ಒನ್ಗ ಅಂದು ಸುಕ್ಕದ ಮುಳು ಕಡೆದಿಯೇ ಪುಳಿ ಮುಂಚಿದ ಲೆಕ್ಕ ಕಡೆದಿದ್ದು ಬುಕ್ಕ ತಾರಾಯಿ ಫ್ರೈ ಮಂತ್ ಪಾಡ್ಗ ಅಂದು ನೀರುಳ್ಳಿ ಪೂರ ಕಟ್ ಮಂತ್ ರೆಡಿ ಮಂತೀತೆ ಒಂದು ಸಾರ್ಗ್ ಕಡೆದಿನ ಮಸಾಲೆ ಅಂಚೆ ಉಪ್ಪು ಪೂರ ರೆಡಿ ಮಂತಿದ್ದೀರಿ ಎಂಕ್ಲ ಪೋಣಗಣೆ ಅಂಚಾಯ್ತೆ ಕಡೆದು ಮಾತಾದ ಮುಳು ಸುಕ್ಕಾಗ ಬೆಯ್ಯರಿದಿಯೇ ಟೈಸನ್ ಎಂಕ್ಲ ದಿಕ್ಕೆಲ್ಡೆ ಮನ್ಪುಣೆ ಕುಕ್ಕಡ್ದಾರ ದೀಪುಜ ಟೈಸನ್ ಗೋರಿನ ಅಂಚೆ ದಿಕ್ಕೆಲ್ಡೆ ಬೆಯ್ಯರಿದಿಯೇ ನನ್ನ ಹತ್ರ ಎಂಕ ಮಸಾಲೆ ಪೂರ ಪಾಡೋಡು ಅರೆಪ್ಪು ಪಾಡ್ದು ಬೊಕ್ಕಲ ಒಂಜಿ ಅರ್ಧ ಗಂಟೆ ಬೇಡ ಸರಿ ಆಪುಣು ಟೈಸನ್ ಕೋರಿ ಬೇಯರೆ ಮಸ್ತ್ ಕೊರ್ತು ಬೋಡಾಪುಣು ಅದೊಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಜಾಸ್ತಿ ಬೋಡಾಪುಣು ಸುಕ್ಕದೆಲ್ಲ ರೆಡಿ ಆವಂತು ನಂಚೆ ಮುಳು ಸಾರುಗಳ ಒಗ್ಗರಣೆದು ಎರವತ್ತೆ ಸಾರ್ದವು ಗ್ಯಾಸ್ ದೀಕ ಅಂದು ಅಂಚೆ ಮಾತ ಒಟ್ಟೊಟ್ಟಿಗೆ ಮಂತ ಒಂದುಲ್ಲೆ ಚೂರು ತುಪ್ಪ ಒಂದುಲ್ಲೆ ಆಯ್ತು ಸಾರ್ಲ ರೆಡಿ ಆಂಡೆ ಮುಳು ಸುಕ್ಕದೆಲ್ಲ ಲಾಸ್ಟ್ ಕ್ಲಿಪ್ಪಿಂಗ್ಸ್ ತುಪ್ಪ ಒಂದುಲ್ಲೆ ಲಾಸ್ಟ್ ನೆಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಂಡ ಸುಕ್ಕ ರೆಡಿ ಆಪುಂಡು ಸುಕ್ಕ ಕೊಂಚ ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ನಾವು ಇನ್ಕಂಪ್ಲೀಟ್ ಎಂದು ಮನೋಲಿ ರೊಟ್ಟಿಲೆ ಕಣ ತಿತ್ತೇರು ಅಂಚೆ ಕೋರಿ ಸಾರು ಮಂತಾರೆ ನನ್ನತ್ತೆ ಮನಸ್ಸು ಮನ್ಪುಣೆ ನಾನು ಎಲ್ಲೇ ತಿಕ್ಕಬೆ ನೆನ್ನತ್ತೆ ನಾನು ಬೊಲ್ಪು ಕಂಟಿನ್ಯೂ ಮಂತ ಒಂದುಲ್ಲೆ ಚಾ ಮಾತ ಪರ್ದಾಡು ರೊಟ್ಟಿ ಎತ್ತೇನೆ ಮಸ್ತ್ ಬೇಗ ಕಣ ತಿತ್ತೇರು ಅಂಚೆ ಅವೇ ತಿಂದ ಐದಕತ್ತೆ ಮೂಲು ಅಪ್ಪಲ ಬಾಲೆಲ್ಲ ಮಣೋಲಿ ಕೊಯ್ಯೊಂದುಲ್ಲೇರು ಇಲ್ಲಡೆ ಕೊಣಯರೆ ನಂಟದೆ ಈಡೆ ಮತ್ತೆ ನೆಚ್ಚಾದ ಮಣೋಲಿ ತಿಕ್ಕೊಂಡು ಇಂಕ್ಲೆ ಇಲ್ಲಡೆ 1 kg 2 kg ಹತ್ರ ತಿಕ್ಕೊಂಡು ಅಂಚೆ ಬಾಲೆ ಎಲ್ಲ ಒಂಜಿ ಪಾತ್ರೆ ಮತ್ತೊಂದು ಕೊಯ್ಯೊಂದುಲ್ಲೆ 2-3 ತಿಕ್ಕಡ ದೈ ಉಂಡು ಮಣೋಲಿದ ಅಕ್ಲೆ ತಿಂದು ಬೊಡಿದು ಹೋತುಂಡು ಏಪಲ ತಿಂದದು ಬೊಕ್ಕ ಕೈತಲ್ದ ಅಕ್ಲಿ ಪೂರ ಕೆಲವು ಸಲ ಕೊರೊಂದಿಪ್ಪುವರಿಗೆ ಅಂಚ ಇನ್ನೆಂಕ್ಲ ಉಲ್ಲ ತಂಚ ಕೊಯ್ಯರ ಪಿದಾಡಿಯರು ಈಡೆ ಇಲ್ಲಡೆ ಬರಂದೆ ಮಸ್ತ್ ಟೈಮ್ ಲಾದಿತ್ತು ನಂಚ ಬಾಲೆ ಕಾತೊಂತೆ ಏಪ ಪೋಪುಣೆ ಎಂದು ಇತ್ತೆ ಇನಿ ಬತ್ತನ ಬಾರಿ ಖುಷಿ ಆಯ್ತು ನನ್ನತ್ತೆ ಪಿದಾಡಿಯರಕ್ಕೆ ಏನುಜ್ಜಿ ಇಲ್ಲದ ಕ್ಲಿಪ್ಪಿಂಗ್ಸ್ ಆತೆ ಐದಕ್ಕದಲ್ಲ ರೆಕಾರ್ಡ್ ಮಂತಿಜ್ಯಾನೆ ಎಂಕ್ಲಾಲ್ ತಿಡ್ದು ಮಧ್ಯಾಹ್ನ ಬತ್ತದ ಇಂದು ಇಲ್ಲಲ್ಲಿ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ದ ತೂಪ ಒಂದುಲ್ಲೆ ಜೋರು ಬರ್ಸ ಡೈಲಿ ಬರ್ಸ ಬರೋ ಅಂತುಂಡು ಇಲ್ಲಡೆ ಬತ್ತದ ಡ್ರೆಸ್ ವಾಶ್ ಮನ್ಪುಣ ಬೊಕ್ಕ ಕ್ಲೀನ್ ಮನ್ಪುಣ ಅಂತೆ ಅವೇ ಬೇಲ್ಯಾಂಡ್ ಅವು ಮಾತಾದ ಅಡಿಗೆ ಪುರ ಮಂತಿಯೇ ಮೂಲು ಪೈನಾಪಲ್ ಇತ್ತನ್ ರಡ್ಡು ಕೋಡೆ ಒಂಜಿ ಇಲ್ಲಡೆ ಕೊಣೊತ್ತ ಐನು ಅಲ್ಪ ತಿಂದ ನಾನೊಂಜಿ ಇತ್ತು ನಂಚೆ ಐನು ಮೂಲು ಕಟ್ ಮಂತೆ ಐಕೆ ಒಂಜಿಗೆ 1 ಪೀಸಿಗೆ ಉಪ್ಪುಲ ಬೊಕ್ಕ ಮುಂಚಿದ ಪೊಡಿನ ಪಾಡ್ದು ಮಿಕ್ಸ್ ಮಂತಾನೆ ಅವು ಎಡ್ಡೆ ಹಾಕೊಂಡು ಚೂರು ಸಕ್ಕರ್ಲ ಪಾಡ್ದು ತಿನ್ನಿಯರೆ ಬಾಲೆಗಿಂದ ಬೇತನೆ ಚಪ್ಪೆದಿದ್ದಿತ್ತೆ ಲಾಸ್ಟ್ಗೆ ಆಯೆಲ್ಲ ತಿಂದನೆ ಇಂಕ್ಲ ಮುಂಚಿದ ಪೊಡಿ ಪಾಡ್ನೆ ಮುಂಚಿದ ಪೊಡಿ ಉಪ್ಪು ಬೊಕ್ಕ ಸಕ್ಕರೆ ಚೂರು ಚೂರು ಪಾಡ್ದು ತಿಂದ ಟೇಸ್ಟ್ ಅದು ಬರ್ಕೊಂಡು ಅವು ಮಾತಾದ ಮೂಲು ಮೆಕ್ಲೊಂಜಿ ಬೇಲೆ ಅಂತ ಒಂದುಲ್ಲೇರು ಟಿವಿನ ಗೋಡೆಗೆ ಕನೆಕ್ಟ್ ಮಂತ ಒಂದುಲ್ಲೇರು ಫಿಟ್ ಮಂತ ಒಂದುಲ್ಲೇರು
ಎಂಗ್ಲ ಫಸ್ಟ್ ಶೋಕೇಸ್ ತಂಚಿನ ಬಾಕ್ಸ್ ಮಂತದ ಐಟದು ಇದಿತ್ತನೆ ಆ ವಿಡಿಯೋ ಕುಂಬ ಒಂದ್ಲ ಬತ್ತನು ಇದು ಚಕ್ರ ಮಾತ ಬಣ್ಣಿ ಪೋದಿತ್ತಂಡು ಬೊಕಳ ಒಂತ ದಿನ ಎಂಚಾಂಡ್ ಅಡ್ಜಸ್ಟ್ ಮಂತದೀಯ ಅಂಚೆತ್ತ ಎಂದೆತ್ತದು ಗೋಡೆಗೆ ಫಿಟ್ ಬಂತದೀನೆ ನನ್ನ ಲೈಕ್ ಗೋಡೆಗೆ ಕೆಲವು ಬಾಕ್ಸ್ ಮಾತ ಬರೆಯರುಂಡು ಅವು ನೆಕ್ಸ್ಟ್ ಬ್ಲಾಗ್ ದಾದ ನಾನು ತೂಪ ಬೇನೆ ಅಂಚೆತ್ತ ನಿನ್ನ ಕ್ಲೀನ್ ಮಂತ ಮುಳ್ಪಡ್ದು ಪೂರ ದೆಪ್ಪೊಡಿ ಬಾಕ್ಸ್ದೆಲ್ಲ ಇತ್ತೆ ಸದ್ಯಗೈತ ರಿಸೀವರ್ ಬುಕ್ಕ ಸ್ಟೆಬಿಲೈಸರ್ ಮಾತ ಟೇಬಲ್ ದೀತ ಒಂತೆ ದಿನ ಹಾಕದಂಡದು ಅವು ಮಾತಾದ ಮೂಲು ಬಾಳೆದ ಬೇಲೆ ಅವನುಂಡು ಆಯ ರಜೆತ್ತ ನಿಲ್ಲಲಿತ್ತೇಂಡ ಮಣ್ಣಡು ಗೊಬ್ಬುಡನೆ ಬೇಲೆ ಬುಕ್ಕಲ ಜೋರು ಮಂತನ ಬರ್ಪೆ ಆತಿ ಜಿಂದ ಇಟ್ಟೆ ಇಪ್ಪು ಗೊಬ್ಬು ಒಂದು ಯಾನ ಮೂಲು ಮಲ್ಲಿಗೆ ಕೊಯ್ಯಾರೆ ಅಂದ್ ಬತ್ತೆ ಈ ಸಲ ಮಸ್ತ್ ಮಲ್ಲಿಗೆ ಹಾಪುಂಡು ತೋಟಾಡ್ಲ ಆಯರ್ ಸ್ಟಾರ್ಟ್ ಆತನ ಈ ಸಲ ತೋಟಾಡ್ ಪಂಡ ಒಂಜಿ ಮರಟ್ಟು ಬೂರು ಪೋತದೆ ಮಲ್ಲಿಗೆದ ಅವು ಕುಡ್ಲ ಮಲ್ಲಿಗೆ ಆತ ಬುಕ್ಕೊಂಜಿ ಮಲ್ಲಿಗೆ ಐತ ಪುದರ್ ಗೊತ್ತಜ್ಜಿ ತಿರ್ತಲೆ ಏತುಲ ಬೂರು ಪೋದುಂಡು ಇಟ್ಟು ಮಸ್ತ್ ಪೂ ತಿಕ್ಕೊಂದುಂಡು ಮುರಣಂಜಿ 2-3 ದಿನ ಅರ್ದು ಬುಕ್ಕ ಪಂಡ ಇನ್ನು ಮರಕ್ಕೆ ಒಂದು ಸಪುರದ ಮರಟ್ಟು ಪೋತು ಅವಳ ಮುಳ್ಳುದ ಮರ ಅಂಚೆ ಹಿಡಿದು ಕೊಯ್ಯರ್ ನ್ಯಾಪುಜಿ ಇತ್ತೆ ನೆಟ್ ವೀಡಿಯೋ ತೋಜೊಂದು ಜಾತ್ ಕ್ಲಿಯರ್ ಅದು ಡೈರೆಕ್ಟ್ ಇಂಚೆ ತುರಂಗ ಮಸ್ತ್ ಪೂ ಅದುಂಡು ದೈಟ್ ಅಯ್ನು ಕೊಯ್ಯರ್ಲ ಆಪುಜಿ ಬೊಕಲ ತಿರ್ತಿರ್ತೇನೆ ಪೂರ ಕೊಯ್ಪುಣೆ ಮಸ್ತ್ ಮುಗ್ಗು ತಿಕ್ಕಂಡೆ ಬೊಕಲ ಇಟ್ಟು ಕೆಲವು ಅರಲ್ನೆಲ್ಲ ಕೊಯ್ಪುಣೆ ಅವು 2-3 ಅಂಚನೆ ಎಪ್ಪುಂಡು ದಲ ಬಾಡು ಜೇವು ಅಂಚೆ ಐನ್ಲ ಕೊಯ್ದು ದೇವರೆ ಅಂದು ಕಟ್ಟಗ ಅಂದು ಮಸ್ತ್ ಬಣ್ಣ ಮಸ್ತ್ ಆದಿತ್ತನು ವಿತ್ತಿಡು ತೂಣಗಣೆ ಆಸೆ ಆಪುಂಡು ಕೊಯ್ಯೋಡು ಬಂಡದು ಮೂಲ ಆಪದ ಸೈಡ್ ಕಣ್ಣಿ ಬರ್ಪುಂಡು ಅಂಚೆ ಅದು ಅಲ್ಪ ಇಡೀ ಅದು ಪೂ ಬೂರ್ದುಂಡು ಕನಿಟ್ಟೆಲ್ಲ ದೈಪೋದುಂಡು ಆಯ್ತಾ ಮಲ್ಲಿಗೆದ ಬೂರ ಇಟ್ಲ ಆದುಂಡು ಮಸ್ತ್ ಈತು ಪೂ ತಿಕ್ಕಣು ಮಲ್ಲಿಗೆ ನೆಟ್ಟು ಖಾಲಿ ಒಂಜಿದೆ ಮೂಳು ಮರಟ್ಟೆ ತಿಕ್ಕಣ ಈತು ಅರಲ್ನೆಲ್ಲ ಇತ್ತನ ಚೈನ್ ಪೂರ ಕೊಯ್ಯೊಂಡೆ ಕಟ್ಟದ ದೀಕ ಅಂದು ಇತ್ತೆ ತೋಟಕ್ಕೆ ಪೋಯರ್ನೇ ಪೂಜ ಆತು ಉಮಿಳ್ದ ರಾಶಿ ಇತ್ತೆ ಪೆಲಕಾಯಿ ಪೂರ ಪರಂದದು ಕುರಿಪುಂಡ ತಂಜಾದೆ ಉಮಿಳ್ದ ರಾಶಿ ಆಯ್ತಂಡು ಒಂದು ತುಳುವೆ ಪೆಲಕಾಯ್ದ ನೆಟ್ಟು ಅಂಚನೆ ಉಂಡು ಎನ್ನು ಕೊಯ್ಯರ್ನೇ ಪೋತುಜಿ ಖಾಲಿ ಉಪ್ಪಡ ಚಿಲ್ಲಿ ಪಾಡ್ಯಾರೆ ಮಾತ್ರ ಪಂತಿ ಪೂರ ಫುಲ್ಲು ಬತ್ತದ ಆತಂಡು ನನ್ನತ್ತೆ ಜೋರು ಮರೆಯಲ್ಲ ಶುರುವಾಯಿನೇನೆ ಬೊಕ್ಕ ಬರಿಯರ್ನೇ ಪೂಜಿ ತೋಟಾಗ ಒಂದು ಎಡ್ಡ ಬಲಿಕ್ಕೆ ಪೆಲಕಾಯ್ದ ನೆಡ್ಡು ಪೂರ ಕೊಯ್ದು ಖಾಲಿ ಅಣ್ಣ ನಂಜಿ 2 ವರಿತ್ತಂಡು ಆತೆ ಒಂದು ಅಂಡ ಚೀಪೆ ಅದು ಎಡ್ಡೆ ಇಪ್ಪುಂಡು ಒಂದು ಖಾಲಿ ಎಂಕ್ಲೆ ತಿನ್ನಿಯರೆ ಮಾತ್ರ ಆಗಂದು ಪೈನಾಪಲ್ ಅದು ನೊಂಜಿನ ಅಲ್ಲ ಏನು ಅಂಚೆ ರಡ್ಡಿನ ಕೊರವ ಬತ್ತದು ಒಂದಿಪ್ಪಣೆ ಪರಂದದಂಡ ಅಂದು ಬುಳಿ ಒಂದು ಬತ್ತದಂಡ ಅಂದು ಒಂದು ಎದುರ್ದ ಮಲ್ಲಿಗೆ ದೈ ನೆಟ್ಟು ಎಂಕ್ಲೆ ಕುಡ್ಲ ಮಲ್ಲಿಗೆ ಮಸ್ತ್ ತಿಕ್ಕುಣೆ ಬಂಡ ಇನ್ನಿಲ್ಲ ಅದುಂಡುತ್ತೆ ಕೊಯ್ಯೋಡು ನೆಟ್ಟು ಅವು ವೀಡಿಯೋಡು ಸರಿಯಾದ ತೋಜ್ಜಿ ಮುಗ್ಗು ಆಯ್ನ ಎಲ್ಲ ಇಲ್ಲಿಯ ಮುಗ್ಗದಟ್ಟು ಕಾತು ಗೊತ್ತಾ ಒಂದಿಜ್ಜಿ ಮಸ್ತ್ ಉಂಡು ಒಂದು 2 ತಿಕ್ಕಣ ನಡ್ತಾನೆ ಇಟ್ಟು ಪೂವಾರೆ ಶುರು ಆತಜಿ ಇಂದು ಒಂಜಿ ಐತು ಮಲ್ಲ ಬಲ್ಲೆ ಅದೇ ಇಪ್ಪುಣೆ ನೆಟ್ಟೆ ಏಪಲ ದೇವರಿಗೆ ಕಟ್ಟದ ಮಾಲೆ ಅಂತ ದೀಪುಣೆ ದೂರಾಂಡ ಪೋಯರೆ ವಿನಿತ್ತನ ಎಂಕ್ಲಿ ಸರೆಕ್ ದಿಯರೆ ಅಂದು ಅಂಚೆ ಅದು ಮಲ್ಲಿಗೆ ಅಂಗಡಿ ಹಿಡಿದು ಕೊಂತು ದೀಪುಣ ಅಂದು ಹೆಜ್ಜಿ ಇಲ್ಲಲ್ದೇನೆ ಕೊಯ್ದು ದೀವೊಣ್ಣೆ ಈ ಸಲ ಮಸ್ತ್ ಗಮ್ಮತ್ತಿಗೆ ಪೂರ ಇಲ್ಲದ ಮಲ್ಲಿಗೆನೆ ದೀವೊಂದು ಕೂತನೆ ಇನಿ ಒಟ್ಟು ಈತ ಮಲ್ಲಿಗೆ ತಿಕ್ಕಂಡು ನೆಟ್ಟಾಗುವೆ ಮರಟ್ಟದ ಕೊಯ್ಯಿ ನಾವು ಈತ ತಿಕ್ಕಂಡು ಅರಲ್ನ ಪೂರ ಇನ್ನು ಒಟ್ಟು ಕೊಯ್ದು ಕೊಂತೆ ಎಣ್ಣೆತೆ ಕಟ್ಟದು ದೇವರೇ ದೀಪುಣೆ ಬೊಕ್ಕ ವ್ಲಾಗ್ ಈತೆ ಇನ್ನೊಂಜಿ ಎಲ್ಲಿಯ ಮಿನಿ ವ್ಲಾಗ್ ಅಂತೆ ಪಣೋಲಿ ಎಲ್ಲಿಯ ವ್ಲಾಗಿನಿತ್ತ ಒಂಜಿ 10 ಮಿನಿಟ್ಸ್ಲ ಇಜ್ಜಾಂಡ ಅಂದ ಆತೆ ಒಕ್ಕ ಈ ಎಂಕ್ಲ ಚಾನಲ್ ಒಂದು ಫಸ್ಟ್ ಟೈಮ್ ತೂಂದುಲ್ಲಾರ ನಾಡನಿಕ್ಲೆ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಪನ್ಪ್ಲೆ ಅಂಚೆ ನಿನ್ನಿತ್ತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಅಣ್ಣ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ಕಮೆಂಟ್ ಪನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.